ಆಂಡ ಇನಿ ಎನ್ನ ರಡ್ಡ್ ಪೊಣ್ಣು ಜೋಕುಲು ಬೈದೆರ್ ಯಾನ್ ಮದ್ಮೆ ಆದ್ ಪೋತಿನ ವರ್ಷ ಎನ್ನ ಮಗೆ ಸುರುಕಿ ಅನ್ಪಿ ಇರ್ ಮಸ್ತ್ ಬತ್ತೆರ್ ನಮ್ಮ ಕಮ್ಮಿ ಬತ್ತೆರ್ಲೆ ಅಂದ್ ಈ ರತ್ತಿ ಬಂದಿತ್ತು ಗಜನನ ಕ್ರಿಕೆಟರ್ಸ್ ಕ್ರ್ಯಾಕರ್ಸ್ ಅತ್ ಕ್ರಿಕೆಟರ್ಸ್ ಸುಮಾರು ಜನ ಮನದಲ್ಲಿ ರೆಡ್ ಉಂಡು ಪಿಕ್ಚರ್ ಬೊಕ್ಕ ಬನ್ಬೆ ಪಿಕ್ಚರ್ ಎಂಚೆತ್ತನಂದು ಬಲಿ ಲಾಸ್ಟ್ ಮಾತ್ರ ಸಾರಿ ಬುಲ್ಪಯರ್ ಕುಡ್ಲ ಏರ್ಪೋರ್ಟ್ ಡ್ರಾಪ್ ಮಲ್ಪೆರೆ ಪೋದಿತ್ತ ಎಂಕಲ್ ಬೇಗ ಪೋತ ಮೇರ್ನ ಫ್ಲೈಟ್ ಇತ್ತಿನ ಏಲಿರುವವು ಕಾಂಡದ ಪೊರ್ತುಗು ವಾಡ ಬರ್ಪುಂಡು ವಾಡೋಡು ಮಸ್ತ್ ಮೀಂದಿತ್ತು ನಿಗಲ್ ಪಂದಿತ್ತಾರೆ ಮಣ್ಣದ ಬಿಸಲೆಡ್ ಮಲ್ಪಲೆ ಅಂದ್ ಏನು ಮಣ್ಣದ ಬಾಜನೋಡು ಮಲ್ದಿನಿ ಅವ್ ಬಾರ್ಲ ಇನಿಕ್ ಕುಡಲ ಲಾಯ್ಕ್ ಹಾಪುಂಡು ಗಸಿ ಗಸಿ ಹಾಪುಂಡು ಅರೆಗ್ ಪಪ್ಸ್ ತಿಂಡ ಮಸಾಲ ದೋಸೆ ಮತ್ತೆ ತಿಂಡ ಅರೆ ಬಕ್ಕ ಒಣಸೆ ಬುರ್ಚಿ ಇಲ್ಲದ ಒಂಜಿ ಉರ್ಪೆಲಾರಿಲ್ಲ ಮೀಂದ ಕಚ್ಪಲೆ ಇತ್ತನೆ ಎಂಕಲೆಗು ಅವೆರ್ದು ಮಿತ್ತದ ಒಂಜಿ ಒನಸಿಜ್ಜಿ ಮಾತರೆ ಗ್ಲಾಸ್ ಅಲ್ ಮೇಲೆ ಯಾನೆ ನಿಕ್ಲೆನ ಮೊಕೆ ದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬಲ್ಪು ಇನಿ ಒಂಜಿ ಎನ್ನಂದೆ ಒಂಜಿ ಕಿನ್ನಿ ಒಂಜಿ ನಮ್ಮ ಫ್ಯಾಮಿಲಿದ ಒಂಜಿ ವ್ಲಾಗ್ ಮಲ್ಪಗ ಬಂದೇನಿ ದೇಗಂದು ಬಂದ ಇನಿ ಎನ್ನ ನಿಗಲೆ ಮಾತೆರಲು ಗೊತ್ತು ನೀಕರ ಡಾನ್ ಜೋಕುಲು ಅಂತ ಆಂಡ ಇನಿ ಎನ್ನ ರಡ್ಡ್ ಪೊಣ್ಣು ಜೋಕುಲು ಬೈದೆರ್ ಯಾನ್ ಮದ್ಮೆ ಆದ್ ಪೋತಿನ ವರ್ಷ 2013 ಕಾಪುಗು ಸೊ ಅದಾಗ ಅಗುಲ್ ಕಿನ್ನೆ ಎತ್ತೇರು ಏತ್ ವರ್ಷ ನಿಗಲೆಗ್ ತೋಜೋರ್ಚಿ ಆಗಲೇ ನಾವು ಬೊಕ್ಕ ತೋಜಾಗ ಅವು ತೋಜೋರ್ಜ ಏತ್ ವರ್ಷ 4 ವರ್ಷ ಅದಾಗ ಒಂಜಿ 4 ವರ್ಷ ಆದಿತ್ತಡು ಇತ್ತೆ ಎನ್ನ ಮದ್ಮೆ ಆದ್ 13 ವರ್ಷ 14 ವರ್ಷ ಆಪುಂಡು ಎಲ್ಲೆಂಜಿಗ್ ಸೊ ಇತ್ತಾಗಲೆಗ್ 17 ವರ್ಷ ಉಂಡು 17 ವರ್ಷ ಆತಂಡು ಐಟ್ ರಡ್ಡ್ ಜನ ಏರ್ ಪನ್ನೆಡ ಒಂಜಿ ಎಂಕಲ್ ನೇಬರ್ ಆಂಡೆ ಆನ ಎಂಕಲ್ ಒಂಜೆ ಇಲ್ಲದಾಗಲಕ್ಕ ಇತ್ತ ಅರ್ನ ಮಗಲ್ ಅಭಿಜ್ನ ನನೊಂಜಿ ಸಾನ್ವಿ ಏರಂದು ನಿಗಲಿಗೆ ಗೊತ್ತುಪ್ಪು ಒಂದೆರಡು ದುಂಬದ ವೀಡಿಯೋ ರಡ್ ಮುಜ್ ವೀಡಿಯೋ ಅಲ್ಲಿ ಉಲ್ಲೋಲು ಅಲ್ಲಿ ಏರಂದು ಪನ್ನೆಂಡ ಎನ್ನ ಕಂಡನಿನ ಮೆಗ್ದಿನ ಮಗಲ್ ಸಾನ್ವಿ ಪಂಡ ಎನ್ನ ಮೈತಿದಿನ ಮಗಲ್ ಎಂಕ ಮರ್ಮಲ್ ಬೊರುಡು ಆಂಡ ಎಂಕ್ ರಡ್ಡು ಜನ ಪೊಣ್ಣು ಬಾಲೆ ಲಕ್ಕನೆಗಲು ಐಟ್ ಇತ್ತೆ ಸಾನ್ವಿನ ಬರ್ತ್ಡೇ ಅರ್ನ ಬರ್ತ್ಡೇ ಗೊತ್ತುಂಡೆ ಎನ್ನ ಕಣನನ ಬರ್ತ್ಡೇ ಅದ ವೀಡಿಯೋ ಪಾರ್ದೇನೆ ಮೇ 22 ಅರ್ನ ಬರ್ತ್ಡೇ ಮೇ 23 ಸಾನ್ವಿನ ಬರ್ತ್ಡೇ ದಾನಿ ಎಂಕಲು ಎನ್ನ ಮೆಗ್ದಿನ ಇಲ್ಲಡಿತ್ತ ಅಲ್ಪ ಗಣಹೋಮ ಇತ್ತಂಡು ಅಂಚ ಎಂಕುಲು ಸಸಿತ್ಲ ಬ್ರಿಡ್ಜ್ ಪೂರ ಪೋದಿತ್ತತೆ ಅಲ್ಪ ಗಾಲಪುರ ಪಾಡಿ ಎಷ್ಟು ಲೋಕ ಆಡ್ಬ ಕಾರಣ ಕೇಕ್ ಕಟಿಂಗ್ ಮಲ್ತ ಬಕ್ಕ ಎಂಕುಲು ಮೇ 22 ಮೆಗ್ದಿನ ಇಲ್ಲ ಪೋದಿತ್ತ ಮೇ 23 ಎಂಕಲ್ ಅವಲೆ ಇತ್ತ ಅಂಚದ್ದು ಅಲ್ಲಿ ಒಂಜಿ ಕೇಕ್ ಕಟಿಂಗ್ ಮಲ್ಪೆರ ಆಯ್ಜಿ ಆಡ್ಬಕ್ಕೆ ನನ್ನ ಹಸ್ಬೆಂಡ್ ಲಂಚನೆ ಮೇ 24 ಪೋಯರು ಮೇ 24 ಪೋಯಿನೆ 25 ಪೋಯರಾರು ಇನಿ ಮೇ 26 ತಾರೀಕು ಇತ್ತ ಯಾನ್ ಅಲ್ಲಿ ಲೆತ್ತೊಂದು ಬೈದೆ ಕೇಕ್ ಕಟ್ ಮಲ್ಪೆರಿಗೆ ಬೋಡಾದು ಅಂಚೆನೆ ಮುಲ್ಪರ್ದ ಎಂಕುಲು ಫಿಲ್ಮ್ಗಳ ಪೋಂದುಲ್ಲ ಓ ಫಿಲ್ಮ್ಗೆ ಪೋಂದುಲ್ಲ ಇವಾಗ ಫಿಲ್ಮ್ ಎಂಚೊಂಡು ಐತ ಬಗ್ಗೆ ಎಲ್ಲ ಪುರ ಏನ್ ಪನ್ಪೆ ಇತ್ತ ಕೇಕ್ ಅಲ್ಲಿ ಕಾತೊಂದುಂಡು ಬಲೆ ಎನ್ನ ಮಗೆ ಸುರುಕಿ ಅನ್ಪಿ ಇರ್ ಮಸ್ತ್ ಬತ್ತೆರ್ ನಮ್ಮ ಕಮ್ಮಿ ಬತ್ತೆರ್ಲೆ ಅಂದ್ ಇತ್ತ ಕೇಕ್ ಕಟಿಂಗ್ ಮಲ್ಪುಗ ಬಲೆ ಪೋಯಿ ಅಲ್ಲೇ ಮೋಲೆ ಸಾನ್ವಿ ಮೋಲು ಉಂದು ಅಭಿಜ್ನ ಏನಾರ್ದು ಮಲ್ಲಾತೇರೆ ಎನ್ನ ರಡ್ಡು ಪೊಣ್ಣು ಜೋಕುಲು ಇತ್ತ ಪೋಯಿ ಎಂಕಲ್ಲ ಲೈಟ್ ಬತ್ತುನಾರು ತುಲೆ ಲೈಟ್ ಈ ರತ್ತಿ ಬಂದಿತ್ತು ಇದೆ ಒಂದು ಊದ್ಬತ್ತಿ ಕೊರ್ಲಿ ಒಂಜಿ ಎಸ್ ನಮ್ಮ ಕೊಯ್ಕಲ ದೇವರ್ನ ಒಂಜಿ ಒಂದು ಬೋರ್ಡ್ ಬಲೆ ಇಂಚಿ ಬಲೆ ವೇದಪುರ ಇಂಚಿ ಬಲೆ ಸೊ ಒಂದೊಂಜಿ ಸರ್ಪ್ರೈಸ್ ಅಲ್ಲೆಗ್ ಗೊತ್ತಿತ್ತು ಜಿ ಯಾನ್ ಕೇಕ್ ಕಟ್ ಮಲ್ಪೆ ಅಂದ್ ಯಾನ್ ಪಂಡೆ ಪಿಕ್ಚರ್ ಪೋಯಿನಮ್ಮ ಬಲ ಅಂದ್ ಪಂಡೆ ಅಂಚ ಫಿಲ್ಮ್ ಪೋರೆ ಗಂದಾಲ್ ಬೈದಿನಿ ಅಂಚ ಸರ್ಪ್ರೈಸ್ ಅದೊಂಜಿ ಬಡ್ಡೆ ಕೇಕ್ಲ ಕಟ್ ಮಲ್ಪ ಇಂಚಿ ಬಲ ಅವು ಸ್ಪಾರ್ಕಲ್ ಇಂಚಿ ಬರ್ಪುಂಡು ಈ ಇಂಚಿಡು ನಡುಟು ಇಂದ ಎಸ್ ಇತ್ತೆ ಏದ್ ವರ್ಷ 15 ಅದು ಕಂಪ್ಲೀಟ್ ಓಕೆ 15ನೇ ವರ್ಷದ ಒಂಜಿ ಬರ್ತ್ಡೇ ಎಸ್ ಅಮ್ಮ ಇಂಚಿ ಬಲೆ ಏ ಹ್ಯಾಪಿ ಬರ್ಡೇ ಟು ಯು Happy birthday to you. Happy birthday dear Sanu. Happy birthday to you. Yeah. Okay. First. baka priyakka. Priyakkatti mami analig. Mami. Anjir friend one close friend Abhi. ಕಾಪುದ ಅಗಲು ರಾಜನ ಒಟ್ಟಿಗೆ ಮಲ್ಲಾತಿ ಆಗ ನಾವು ಫೋಟೋ ಮೀನಿ ಸಿಕ್ಕಣೆ ಒಂದು ವಿಡಿಯೋ ಪಾಡ್ನ ಒಂಜಿ ಪ್ರಯತ್ನ ಮಲ್ಪ ಎರಡೊಂದು ಗೊತ್ತಿಜ್ಜಿ ಕೇನೋಡಾವು ಒಟ್ಟಿಗೂ ಎನ್ನ ಬಿನ್ನೇರು ಬೈದಿನ ಉದ್ಯೋಗ ಪಿಕ್ಚರ್ ಬಾರಂಡು ಚೋಗಬಲ ಪಿಕ್ಚರ್ ಬಾರಂಡು ಅಂದಂದು ಎಂಗನ ವಿಡಿಯೋಗ್ರಾಫರ್ ಶ್ಲೋಕು ಅಮ್ಮಗ ಯಾನ್ ತಿಂದೆ ನನ್ನ ಪಿಕ್ಚರ್ ಬಾರಂಡು ಪಿಕ್ಚರ್ ಸಿನಿಮಾ ಓ ಗಜನನ ಕ್ರಿಕೆಟರ್ಸ್
ಗಜನ ಕ್ರ್ಯಾಕರ್ಸ್ ಅತ್ ಕ್ರಿಕೆಟರ್ಸ್ ಕ್ರಿಕೆಟರ್ಸ್ ಗಜನನ ಕ್ರಿಕೆಟರ್ಸ್ ಅತ್ತ ಪಟಾಕಿ ಬಿಡ್ರಿ ಇಂಚುವಲೆ ಪಟಾಕಿ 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 ಬಿಡ್ರಿ ಪಟಾಕಿ ತಯಾರು ಮಾಡ್ಬಿಡಾಗ್ಲಂದಿ ನಾನು ಗಜನನ ಕ್ರಿಕೆಟರ್ಸ್ ಕ್ರಿಕೆಟರ್ಸ್ ಕ್ರ್ಯಾಕರ್ಸ್ ಅತ್ ಮನಿತ್ಗ ಮನಿತ್ ಬಂದಿಲ್ಲ ಎಂಕ್ ಇಸ ಲೈಟ್ ಬರ್ಪು ಜಾನ್ ಮನಿತ್ ಮೋಡೆಗ ತುದ್ದುಲ್ಲೆ ಎಂಕಲ್ಲ ಮನಿತ್ ನಿಗಲ ಏ ಇದ ಪುರದ ಅದನ್ನೆಲ್ಲ ಎಡಿಟಿಂಗ್ ಪುರ ಇತ್ತನ ಮೇರಡ ಪಲ್ಲೆ ಇತ ಏ ಇದ ಪುರ ಕಲ್ಪುನು ಇಂಜಿನಿಯರಿಂಗ್ ಇನ್ನು ಏನ ಕೈಪ್ ಮಲ್ದೇರಮ್ಮ ಅದೊಂದು ಫ್ರಿಜ್ ಇರ್ದೀಗ ಬಕ್ಕದಿಂದ ನಮಕ ಲೇಟ್ ಕೊಯ್ಯಲ್ ಸುಕ್ಕ ಮಲ್ದ್ರಿಗೆ ತೋಜಕ ಬಲ ಈತೆ ಕೊಯ್ಯಲ್ ಸುಕ್ಕ ಮಲ್ದೇರು ಬಲೆ ಅಮ್ಮೈನಿ ಒಂದು ಎಂಕಲ್ ಓಲ್ಕಂದಿನ್ ಗೊತ್ತೊಂದು ಯಾನ್ ಮೊರ್ಣಿ ಸಸಿತ್ಲು ಬೀಚ್ ಪೋಯಿನಲ್ಲು ಬೀಚ್ ಯಾಪ ಪೋಯಿನಿ ಯಾನ್ ಬೇರೇನು ಕುಡ್ಲ ಏರ್ಪೋರ್ಟ್ ಡ್ರಾಪ್ ಮಲ್ಪೆರೆ ಪೋದಿತ್ತ ಪೋದು ಎಂಕಲ್ ಬೇಗ ಪೋತ ಮೇರ್ನ ಫ್ಲೈಟ್ ಇತ್ತಿನ ಏಲಿರುವವು ಅಂಚ ಎಂಕಲ್ ಒಂಜಿ 4:30ಕ್ಕೆ ಪೋತ ಇಲ್ಲಾರ್ದು 3 ಗಂಟೆ ದುಂಬು ಪೋಡತೆ ಅಂಚ ಬಕ್ಕೆ ರಿಟರ್ನ್ ಬನ್ನಾಗ ಚೇತು ಪಂಡೆ ನಮ್ಮ ಸಸಿತ್ಲು ಪೋಯಿ ಎಡ್ಡೆ ಮೀನ್ ತಿಕ್ಕೊಂಡು ಪಂದೆ ನಮ್ಮ ಮರ್ಣಿ ಓಲು ಸೀವಾಕ್ ಲೆಸೊನ್ ಪೋಯತೆ ಅಂತ ಸಸಿತ್ಲು ಸೀವಾಕ್ ಲೆಸೊನ್ ಪೋಯತೆ ಐತ ಬರಿಟೆ ಎಂಕಲೆ ಮರ್ಣಿ ಗೊತ್ತೇಜಿ ಶ್ಲೋಕ ಬಕ್ಕ ಮನೊಂದುಲೆ ಅಮ್ಮ ಮೂಲ್ಗಾಲಬಾರ್ದು ಎಡ್ಡೆ ಮೀನ್ ತಿಕ್ಕೊಂಡಂದು ಅಲ್ಪ ಕಾಂಡೆದ ಪೊರ್ತುಗು ವಾಡ ಬರ್ಪುಂಡು ವಾಡೋಡು ಮಸ್ತ್ ಮೀನ್ ತಿತ್ತು ನಿಂಕುಲು ಬಂಗುಡೆ ಬೂತಾಯಿ ಬೊಕ ಸಾಡಿ ಅಂಚ ಮರುವೈ ಹಳೆಂಗಡಿ ಹಿಡ್ದು ಬನ್ನಾಗ ಅಲ್ಪ ಒಂಜಿ ಮರುವೈ ಮಾರೊಂದು ಇತ್ತೇರು ಪೊಂಜು ವಾರ್ಪಂಡೇರು ಪಾಪ ಗೆತೊನ್ಲೇನ ಅಂಚ ಗೆತೊನ್ನಿ ಅವು ಮರುವೈ ಸುಕ್ಕ ಮಲ್ದೇರು ಬಕತ್ತಲೆ ಒಂದು ಬಂಗುಡೆದ ಕಜಿಪು ನಿಗಲ್ ಪಂದಿತ್ತಾರೆ ಮಣ್ಣದ ಬಿಸಲೆಡ್ ಮಲ್ಪ್ಲೆ ಅಂದ್ ನಾನೊಂದಿನ ಏನು ತೋಜವೆ ಮಣ್ಣದ ಬಿಸಲೆಡ್ ಮಲ್ದಿನ ಕಜ್ಪೇನ್ ಜಾಪ್ನಂದು ಈತ ಆಲ್ರೆಡಿ 7 ಗಂಟೆ ಅಂಡ್ 7 ಕಾಲದ ಶೋ ನಮ್ಮ ಈತ 10 ಮಿನಿಟ್ ನಮ್ಮ ಅಲ್ಲಿ ಉಪ್ಪು ಕಲ್ಪನಾ ಥಿಯೇಟರ್ ಎಂಕಲ್ ಕಲ್ಪನಾ ಥಿಯೇಟರ್ ಟಿಕೆಟ್ ಬುಕ್ ಮಲ್ಲಿನಿ ಈತ ಪೋಯಿ ಮೂವಿ ಎಂಚೊಂಡು ಅಂತುಕ ಬಲಿ ಈತ ಟೈಮ್ ಏತಾಯಿನ್ಯಾ ಟೈಮ್ 7:10 ಆಂಡ್ 7:12 ಆಂಡ್ 7 ಕಾಲಿ ಪಿಕ್ಚರ್ ಸ್ಟಾರ್ಟ್ ಮುಲ್ವೊಬ್ಬರು ಬೊಬ್ಬೆಡೊಂದುಲ್ಲೇರು ಹೊರ ಪೋಯಿ ಮಾರಿ ನಾವು ವ್ಲಾಗ್ ಬಕ್ಕಲ್ಪ್ಲೆಂದು ಈತೆ ತುಲೆ ನಮ್ಮ ಓ ಪಿಕ್ಚರ್ ಬೈದಿನಿ ಗಜಾನನ ಕ್ರಿಕೆಟರ್ಸ್ ಉಲ್ಲೈಡ್ ಏತ್ ಜನೊಲ್ಲರನ್ಲ ತೋಜವೆ ಐತೆ ಬಲಿ ಪೋಯಿ ಸುಮಾರು ಜನ ಮನೊಂದುಲ್ಲೆ ರೆಡ್ ಉಂಡು ಪಿಕ್ಚರ್ ಅಂದು ಪಿಕ್ಚರ್ ಬೊಕ್ಕ ಮನ್ವೆ ಪಿಕ್ಚರ್ ಎಂಚೆತ್ತನಂದು ಬಲಿ ಎಂಕಲ್ ಬರ್ತ್ಡೇದ ಕೇಕ್ ಮಾತ ಕಟ್ ಮಲ್ತದ್ದು ಪಿಕ್ಚರ್ಗೆ ಪೋನಾಗ ಒಂಜಿ 3 ನಿಮಿಷ ಲೇಟ್ ಆತಂಡು ಪಿಕ್ಚರ್ ಪೂರ ಎಂಚ ತೂವೋಡು ಪನ್ನಡ ಸ್ಟಾರ್ಟಿಂಗ್ದ ಒಂಜಿ ಸೀನ್ ಉಪ್ಪುಣತೆ ಅವು ನಮ್ಮ ತೂವೋಡು ಏಪಲ ಮಿಸ್ ಮಲ್ಪೆರೆ ಬಲ್ಲಿ ಕೆಲವು ಪೂರ ಪಿಕ್ಚರ್ಡ್ ಸ್ಟಾರ್ಟಿಂಗ್ದ ಸೀನ್ ಬೊಕ ನಮ್ಮ ಎಂಡಿಂಗ್ ಸೀನ್ ಉಪ್ಪುಣತೆ ಅವು ಮಸ್ತ್ ಒಂಜಿ ಕನೆಕ್ಷನ್ ಉಪ್ಪುಣೈಕ್ ಅಂಚ ಅದು ಸ್ಟಾರ್ಟಿಂಗ್ದ ಸೀನ್ ತೂಜರನ್ನಾಂಡ ನಿಗಲಿಗ್ ಪಿಕ್ಚರ್ದ ಲಾಸ್ಟ್ದ ಒಂಜಿ ಸ್ಟೋರಿ ಉಪ್ಪುಣತೆ ಅವು ನಿಗಲಿ ಕ್ಲೈಮ್ಯಾಕ್ಸ್ ಸ್ಟೋರಿ ಅಂತ ಪನ್ಪ ಅವು ನಿಗಲಿಗ್ ಅರ್ಥ ಆಪುಜಿ ಐಕ್ ಬಡ್ದು ಆನ್ ಟೈಮ್ ನಿಗಲು ಪಿಕ್ಚರ್ಗೆ ಪೋಲೆ ಇದು ಎಂಕುಲ್ಲಂಚೆನೆ ಟಿಕೆಟ್ ಮಾತ ಮಲ್ತಿತ್ತ 7 ಟಿಕೆಟ್ ಮಲ್ತಿತ್ತ ಅವೇನಲ್ಪ ಟಿಕೆಟ್ ಕಲೆಕ್ಟರ್ಗೆ ತೋಜದು ಎಂಕುಲ್ ಪಿಕ್ಚರ್ ತೊಲೆ ಪೋನಾಗ ಮಸ್ತ್ ಜನ ಇತ್ತೇರು ವಾರದ ದಿನ ಒಂದು ಎಂಕಲ್ ಮಂಗಳವಾರದನಿ ಪೋತೀನಿ ಮಂಗಳವಾರ ಪೋತುನಳ ಜನ ಮಸ್ತ್ ಇತ್ತೇರು ತೂವಲಿ ನಿಗಲು ಪಿಕ್ಚರ್ ಸ್ಟಾರ್ಟ್ ಆದಿತ್ತು ಅವು ಸ್ಟಾರ್ಟಿಂಗ್ ಒಂಜಿ ಪದ್ಯ ಉಂಡು ಅವು ಪಿಕ್ಚರ್ ತೂತಿನಾಗಲೇ ಗೊತ್ತುಪ್ಪು ಅವು ಆದಿತ್ತು ನಮ್ಮ ಹೀರೋಲ್ಲೇ ಇರ್ತಲೆ ಇತ್ತೆ ಎಂಕಲ್ ಪೋದಲ್ಪ ಪುರ ಕುಲ್ಲುದು ಪಿಕ್ಚರ್ ಸ್ಟಾರ್ಟ್ ಮಲ್ತ ಹೀರೋನ ಎಂಟ್ರಿ ಅಂತೂ ಜಬರ್ದಸ್ತ್ ಇತ್ತೇನೆ ಮಸ್ತ್ ಇಷ್ಟ ಎಂಕ್ ವಿನಿತ್ ಅರ್ನ ಪಿಕ್ಚರ್ ತೂವೆರಿ ಖುಷಿ ಆಪುಂಡು ಇತ್ತೆ ಪಿಕ್ಚರ್ ಸ್ಟಾರ್ಟ್ ಆಂಡ್ ಪಿಕ್ಚರ್ ತುಕ ಪಿಕ್ಚರ್ ಎಂಚೆತ್ತನ್ ಪನ್ನಡ ಯಾನ್ ಮಾತ ಕ್ಲಿಪ್ಸ್ಲ ಪಾಡ್ದುಜಿ ಕಾಮಿಡಿ ಅಂತೂ ಟಾಪ್ ಲೆವೆಲ್ ಇತ್ತೇನೆ ಫಸ್ಟ್ ಹಾಫ್ ಫುಲ್ ಕಾಮಿಡಿ ಇತ್ತುಂಡು ನಮ್ಮ ಭೋಜರಾಜ್ ವಾಮಂಜೂರ್ ಸಾರ್ ಅದುಪ್ಪಡು ನವೀನ್ ಡಿ ಪಾಟೀಲ್ ಅರವಿಂದ್ ಬೋಳಾರ್ ದೀಪಕ್ ಪಲ್ಲಾಡ್ಕ ಮಸ್ತ್ ಕಾಮಿಡಿ ಇತ್ತುಂಡು ಅವು ಎಂಚೆತ್ತನ್ ಪನ್ನಡ ಎಂಕಲ್ ಅಂಚಿಂಚಿ ತೂವೆರೆಗ್ಲ ಟೈಮ್ ಇತ್ತುಜಿ ವೇದಗಂತೂ ತೇಲ್ತು ಸಾಕಾತುಂಡು ತೂಲೆನಿಗಿಲ್ ಭಾರಿ ಶೋಕ್ದ ಮೂವಿ ಅಂತೂ ಇಂತೂ ಇಂಟರ್ವಲ್ದ ಟೈಮ್ ಜೋಕುಲ್ ಪಂಡೇರು ಎಂಕಲೆಗ್ ದಾದಾಂಡಲ ತಿಂಡ್ರೆ ಬೋಡನ್ ಅಂಚ ಅದು ಜ್ಯೂಸ್ ಬೊಕ ಎಂಕಲ್ ಲೇಸ್ ಮಾತೆಗೆ ತೊಂಡು ಒಂದು ಮತ್ತೆ ಎಡ್ಡೆತ್ ಹೆಲ್ತ್ಗೆ ಆಂಡಲ ಮಲ್ಲೆಜಿ ಯಾಪ್ಪಲ ಹೊರ ನಮ್ಮ ತಿನ್ನೋಲಿ ಅಂಚ ಪಿಕ್ಚರ್ ಪೋಯಿನಾಗಲು ಜ್ಯೂಸ್ ಬೊಕ ಲೇಸ್ ಮಾತ ಗೆತೊಂಡ ಜೋಕುಲವೇ ಬನ್ಪಿನ್ ತೆಲ್ತು ಸಾಕಂಡ ಅಕಲೆ ಗೊತ್ತಿಜ್ಜಿ ನನ್ನ ದುಂಬುಗು ಪಿಕ್ಚರ್ಡ್ ಬುಲ್ಪೆರೆಗುಂಡು ಪಣದು ಗೊತ್ತಿಜ್ಜಿ ಅವು ಲಾಸ್ಟ್ಗಂತೂ ನಿಕುಲ್ ತೂತೋಡು ಅಬೀಜ್ನನ್ ಬೊಕ ಸಾನ್ವಿನ್ ಬುಲ್ತೊಂದಿತ್ತೇರು ಕಣ್ಣುಡು ಫುಲ್ ನೀರು ತಿಂಜುದಿತ್ತುಂಡು ಆತೊಂಜಿ ಸೆಂಟಿಮೆಂಟಲ್ ಇಮೋಷನಲ್ ಮೂವಿ ಅಂದ್ ಪನ್ನಡ ತಪ್ಪ ಒಂದು ಮಸ್ತ್ ಶೋಕುಂಡು ಮೂವಿ ನಿಕುಲ್ ಹೊರ ಪೊತ್ತುಲೆ ಓಕೆ ಇತ್ತೆ ಮೂವಿ ಪೂರ ತೂದು ಬತ್ತ ಮೂವಿದಲ್ಪ ಟೈಮ್ ಇತ್ತು ಜಿ ಪಂಡ ಲೇಟ್ ಆದಿತ್ತುಂಡು ಎಂಕುಲ್ ಪಿದೈ ಬನ್ನಾಗ ಮಸ್ತ್ ಲಾಯ್ಕ್ ಉಂಡು ಮೂವಿ ಇತ್ತೆ ಮುಲ್ಪೊಲ್ಲೇರು ಬಲ್ದೆ ಎಸ್ ಮೂವಿ ಎಂಚೆತ್ತನ ಅಂದ್ ಮನ್ಪೇರು ಮುಲ್ಪ ರಿವ್ಯೂ ಕೊರ್ಪೇರು ಇತ್ತೆ ಮೂವಿ ಎಂಚೆತ್ತನ್ ಬುಲ್ಪೇರೆತ್ತನ ತೆಲ್ಪೇರೆತ್ತನ ಲಾಸ್ಟ್ಗೆ ಮಾತ್ರ ಸಾರಿ ಬುಲ್ಪಯ್ಯರು ಎಡ್ಡೆತ್ತನ ಒಂಜಿ ಕ್ರಿಕೆಟ್ದ ಸೆಂಟಿಮೆಂಟ್ ಕ್ರಿಕೆಟ್ ಲವರ್ಸ್ಗೆ ಎಂಚ ಏನು ಪನ್ನಡ ಅಯ್ಯೋ ಇಂಚ ದಾಯಗಾವೊಂದುಂಡು ಅಂದೇನು ಆಡ್ಬೇಕ ಲಾಸ್ಟ್ಗೆ ಮಾತ್ರ
ಎಂಕಲೆಗ್ ಒಂಜಿ ಖುಷಿ ಆಪುಂಡು ಯಾನ್ ಸ್ಟೋರಿ ಪೂರ ರಿವೀಲ್ ಮಲ್ಪುಜಿ ಏನಕ್ಕೆ ಪಂಡ ನಿಕ್ಕುಲಾದ್ ಪೋದು ಮೂವಿ ತೂಲೆ ಬಕೊಂದು ಮೂವಿದ ಪ್ರಮೋಷನ್ದ ವೀಡಿಯೋ ಅಂತ ಹತ್ತು ಎಂಕಲ್ ಇಷ್ಟೋಡ್ ಪೋದು ಅವು ಮೂವಿ ತೂಯಿನಿ ಅಂಚೆ ಜೋಕುಲ್ ಪೂರ ಇತ್ತಾರೆ ಅತ್ತ ಪೂರಗೆಲ್ಲ ತೊಂಪೋದು ಮೂವಿ ತೂಯಿನಿ ಬೊಕ ಅಲ್ಪ ಎಂಕಲ್ ಖಾಲಿ ಅವೆ ಜ್ಯೂಸ್ ಅಂತ ತೋಜಾಯ್ತೆ ಜ್ಯೂಸ್ ಮತ್ತೆ ಪರ್ದು ಬೈದಿನಿ ಇತ್ತೆ ಗಂಟೆ 10 ಇರುವ ಆತು ನಲ್ಪತ್ತುಲೆ 10 ಇರುವ ಆತಂಡು ಇತ್ತೆ ಅಮ್ಮ ಎಕಡೆ ಅನ್ ಪಂತೆತೆ ನಿಗಲೆಗ್ ವನಸ್ಗ್ ಎಂಕಲೆಗ್ ಕೊಯ್ಯೋಲ್ ಪಂಡ ಮರವಾಯಿ ಸುಕ್ಕ ಮಲ್ದೇರು ಬೊಕ್ಕ ಬಂಗುಡೆದ ಕೋಡೆದ ಕಜ್ಪುಂಡು ಅವೇನು ಮಣ್ಣದ ಬಾಜನಡು ಮಲ್ದಿನಿ ಅವು ಬಾರ್ಲ ಇನಿಕ್ ಕುಡಲ ಲಾಯ್ಕ್ ಆಪುಂಡು ಐತೆ ಗಸಿ ಗಸಿ ಆಪುಂಡು ಬೊಕ್ಕ ಮೀಂದ ತುಂಡುಂಡಿಜ್ಜ ಗೊತ್ತಿಜ್ಜಿ ಕೋಡೆ ಎಂಕಲ್ ಸಮ ತಿಂತ ಇತ್ತೆ ವನಸ್ ಬಲಸ ಒಂದುಲೇರ ಅಮ್ಮ ಪೋಯಿ ನಮ್ಮ ಬಲಿ ಪೂರಗಲೆ ಬೆಲಸಲಿ ಎಲ್ಲಿ ಬಟ್ಟಲ್ ಇರೆಗೊಂದು ಸೇರ್ತೆ ಅಮ್ಮಲ ವೈದಿತ್ಯರ್ ಮೂವಿಗ್ ಇರೆ ಬರ್ಚ ಆರೊಂಜಲ್ ನಮ್ಮ ಥಿಯೇಟರ್ ಒಂಜಿ ಪಪ್ಸ್ ತಿಂದೇರು ಅರೆಗ್ ಪಪ್ಸ್ ತಿಂಡ ಮಸಾಲ ದೋಸೆ ಮತ್ತೆ ತಿಂಡ ಅರೆ ಬಕ್ಕ ಒನಸೆ ಬೊರ್ಚಿ ಇತ್ತೆ ಅರೆಗ್ ಒನಸು ಬೊರ್ಚಿಗೆ ದಾಲ ಬಕ್ಕ ಒಂಜಿ ಸ್ಪ್ರೈಟ್ ಪರಿಯರತೆ ಸ್ಪ್ರೈಟ್ ಪರಿಯರ್ ಅಂಚದ್ ನನ್ನ ದಾಲ ಬೊರ್ಚಿಗೆ ಒಣಸೆ ಎಂಕಲೆಗಿತ್ತೆ ಬಲಸೊಂದುಲ್ಲೇರು ಏಳು ಬಟ್ಟಲು 7 ಜನ ಇಲ್ಲ ಒಟ್ಟಿಗೆ ಎಡ್ಮ ಜನ ಪೋತೀನಿ ಮೂವಿಗ್ ಎಡ್ಮ ಜನನಯ ಒಟ್ಟಿಗೆ 7 ಜನ ಪೋಯಿನಿ ಇತ್ತೆ ಆಜಿ ಬಟ್ಟಲ್ ಬಲಸಲಿ ಎಂಕ್ಲ 6 ಜನ ಇಲ್ಲ ಬೇಗ ಬಲಿ ಇತ್ತೆ ಅಮ್ಮ ಬಲಸದ್ ಕಂದೇರು ತೋಲಿ ನಿಗಲು ಮುಲ್ಪ ಬಂಗುಡೆ ಒಂಜಿ 4 ಪೀಸ್ ಇತ್ತನದಾನೆ ಗೊತ್ತಿಜ್ಜಿಂದೆ ಬಂಗುಡೆ ಒಂದು ಮರುವಾಯಿ ಇದ್ದತಲೆ ಬಾರ್ಲಾಯ್ಗ ಆತ ಚೋಕ ತಿಂದು ಬನ್ಲೆ ಎಂಚಾತ ನಾನು ನೀ ಮರುವಾಯಿ ಒಂದು ಅರ್ಧ ಭಾಗ ಮಾತ್ರ ಬರ್ದಿನತ್ತು ಇಡೀ ಭಾಗ ಬರ್ದರು ನಾಯ್ಕಾತನು ನಮ್ಮ ಓಲ್ ಪೋದ್ ಬತ್ತಡಲ್ಲ ಇಲ್ಲದ ಒಂಜಿ ಉರ್ಪೆಲಾರಿಲ್ಲ ಮೀಂದ ಕಚ್ಪಲ ಇತ್ತನೆ ಎಂಕಲೆಗು ಅವೆರ್ದು ಮಿತ್ತದ ಒಂಜಿ ಒನಸಿಜ್ಜಿ ಅಂತೆ ಸೆಡ್ಡೆ ಆಪುಂಡು ಒಣಸ್ ಮಾಡ್ತಾರೆ ಅವಳ ಕೋಡೆದ ಕಚ್ಪತ್ತೆ ಗಸಿ ಗಸಿ ಆತದು ಮೀನ ಫ್ರೆಶ್ ಇತ್ತನು ಅದಗನೆ ಪತ್ತದ ಕಣ್ಣಿಂಗೆ ನಮ್ಮ ಸಸಿತ್ಲು ಸಿವಾಕ್ ಉಂಡತೆ ಸಿವಾಕ್ ದಲ್ಪಂದೆ ನಿಗಲು ಒಂಜಿ ಅಲ್ಪ ಕೋಡಿ ಅಂತ ಬಂದ್ಪೇರು ಅಡೆಗೆ ನಿಗಲು ಕಾಂಡದ ಪೊರ್ತು ಪೋಯರ್ಡ ನಿಗಲಿ ಫ್ರೆಶ್ ಮೀನು ತಿಕ್ಕೊಂಡು ನಿಕುಲ್ಲ ಪೋಲೆ ಅಲ್ಪಾರ್ದ ಮೀನು ಕನ್ಲೆ ಅಂದು ಪನೊಂದು ಈ ಒಂಜಿ ವ್ಲಾಗ್ ನೆಂಕಲ್ ಇಡೆ ಎಣ್ ಮಲ್ತೊಂದುಲ್ಲ ಬಕ ಗಜನನ ಕ್ರಿಕೆಟರ್ಸ್ ಮೂವಿಗ್ಲ ಪೋಲೆ ಅದ ಎಡ್ಡೆತ್ತನತ ಮೂವಿ ಎಡ್ಡೆತ್ತನ ಕ್ರಿಕೆಟ್ ಲವರ್ಸ್ ಏರ್ ಮಾತ ಉಲ್ಲಾರ ಪೋಲೆ ಕ್ರಿಕೆಟ್ಗೆ ಬೋರ್ಡ್ ಅದು ಏನ ಮಾತ ಆಪುಡು ಐಟ್ ಪೂರ ಉಂಡು ಅವು ಯಾನ್ ಪನ್ಪುಜಿ ರಿವೀಲ್ ಮಲ್ಪುಜಿ ಈ ಒಂಜಿ ವಿಡಿಯೋ ನಿಕ್ಲೆಗ್ ಕಿನ್ಯ ವಿಡಿಯೋ ಇಷ್ಟ ಆತನಂದೇನೋ ಒಂದು ನನ್ನ ಒಂಜಾತೆ ಎಡ್ಡೆ ವಿಡಿಯೋಸ್ ದೊಟ್ಟಿಗೆ ಯಾನ್ ನಿಕ್ಲಂದು ತುಂಬತ್ತೆ ಬರ್ಪೆ ಅದ ಮುಟ್ಟೆ ಎನ್ನ ಚಾನಲ್ ತುಡರ್ದ ಬಲ್ಪುಂತು ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಿರಗ್ಲ ಬಾಯ್ ಬಾಯ್